ಗುಡ್ ಮಾರ್ನಿಂಗ್ ಎವ್ರಿವಾನ್, ವೆಲ್ಕಮ್ ಟು ಎನದರ್ ವಿಡಿಯೋ. ಬ್ರೇಕ್ಫಾಸ್ಟ್ ಪೂರ ಅಂಡ್ ಕಾಂಡೆದ ಅಂಚ ಇತ್ತೆ ಒಂಚೂರು ಕಾರ್ ಪೂರ ದೆಕ್ಕದು ಕ್ಲೀನ್ ಪೂರ ಮಂತೆ ದಾಯ ಪಂಡ ಕೋಡೆ ಒಂಚೂರು ಎಂಕ್ಲು ಪಿದೈ ಪೂರ ಪೋದುತ್ತ ಮಸ್ತ್ ಧೂಳಾಗುತ್ತಂಡು. ಅಂಚ ಇನಿ ಮೂಲು ಮಧ್ಯಾಹ್ನ ಒಂಜಿ ಫಂಕ್ಷನ್ ಉಂಡು ಪಂಡ ಎಂಕ್ಲನ ಇಲ್ಲದ ಕೈತಳ್ಳೆ ಒಂಜಿ ಇಲ್ಲೊಕ್ಕೆಲ್ ಉಂಡು. ಅಂಚ ಇತ್ತೆ ಇಲ್ಲೊಕ್ಕೆಲ್ಗೆ ಪಿದಣ್ಣಿ ಪೋಯಿ ಎಂಕ್ಲು ಇತ್ತೆ ಇಲ್ಲೊಕ್ಕೆಲ್ಗೆ ಪೋದು ಬರಪ್ಪ ಅಂಟಿದ್ದೆನ್ ಬಾಯ್. ಒಂದು ಎಂಕಲ್ನ ನೇಬರ್ಸ್ ನಕಲು ಇಕ್ಲೆಗ್ ಮಾತೇರೆಗ್ ಲಕಲ್ಲ ಹಾಯ್ ಮಂತೇರು. ಒಂದು ಅರ್ನ ಬಾಲೆ ಒಂದು ದಿನುನ ಫ್ರೆಂಡ್ ಫೋಟೋಗ್ರಾಫರ್ ಇಕ್ಕಲ್ ದುಂಬುದ ವಿಡಿಯೋಡರ್ ಎಂತೂತಾರೆ. ಇತ್ತೆ ಒನಸ್ ದ ಟೈಮ್ ಅನುರಾಗ್ ಕ್ಯಾಟ್ರರ್ಸ್ ಮ್ಯಾಂಗ್ಳೂರ್ ಬಂಟ್ವಾಳ್ ಒನಸ್ ಮಸ್ತ್ ಶೋಕ್ ಆತಂಡು ಕ್ಯಾಟ್ರಿಂಗ್ ದ ಮಸ್ತ್ ಎಂಜಾಯ್ ಮಂತ ಫುಡ್. ಎಂಕಲಿತ್ತ ಇಲ್ಲೊಕ್ಕೆಲ್ಲ ಅದು ಭತ್ತ ಬೊಕ್ಕ ಇಲ್ಲೊಕ್ಕೆಲ್ಲ ಮಸ್ತ್ ಗಮ್ಮತ್ತಾಂಡು ಬೊಕ್ಕ ಅಲ್ಪ ಒನಸೆಲ್ಲ ಶೋಕ್ ಆದಿತ್ತಂಡು ಮಸ್ತ್ ಶೋಕ್ ಆದಿತ್ತಂಡು ಬೊಕ್ಕ ಐಸ್ ಕ್ರೀಮ್ ಇತ್ತಂಡು ಅಲ್ಪ ಇತ್ತ ಎಂಕಲು ಎನ್ನ ಬಾಬಿನ ಇಲ್ಲಾಗ ಪೋವಂದುಲ್ಲ ಅಲ್ಪ ಎನ್ನ ಬಾಬಿನ ಫ್ಯಾಮಿಲಿನ ಇಂಟ್ರಡ್ಯೂಸ್ ಮಾಡ್ಕೊಂಡು ಎಂಕ್ಲ ಒಂಜಿ ಕಾವರ್ದಲ್ಪ ಫ್ರೂಟ್ಸ್ ಅಂಗಡಿ ಬತ್ತ ಅಂಚ ಒಂಚೂರು ಫ್ರೂಟ್ಸ್ ದೆತ್ತೊನ್ಗ ಬಂದು ನಿವೇದಿತನ ಕಸಿನ್ನ ಇಲ್ಲಾಗ ಪೋನಾಗ ಅಂಚ ಅವಳು ಒಂಜಿ ಬಾಲೆ ಉಂಟು ಎಲ್ಲಿ ಅಂಚ ಫ್ರೂಟ್ಸ್ ಬತ್ತಂಬೋಯಿ ಎಂಕ್ಲಿದ್ದೆ ಬಾಬಿನಕ್ಲ ಇಲ್ಲಾಗ ಬರ್ತಾ ಯಾರಿದು ಗೊಂಬೆ ಹಾಯ್ ಮಬ್ಲೆ ಒಂದು ಎಂಕಲ ನೆಕ್ಸ್ಟ್ ಇದೆ ಯೂಟ್ಯೂಬರ್ ಆರ್ವಿ ಒಂದು ಆರ್ವಿನ ಅಮ್ಮ ಥ್ಯಾಂಕ್ ಯು ಕರ್ಲೆ ದಾದ ಅಪ್ನೆ ಶೈ ಅಪ್ನೆ ಪಪ್ಪಲ್ಲಿ ರೀ ಎಂಕ್ಲಿತ್ತೆ ಬಾಬಿನ ಇಲ್ಲಾಗ ಬೈತ ಇದು ಬಾಬಿನ ಬಾಲೆ ಇನ್ನು ಅಣ್ಣನ ಬಾಲೆ ಆರ್ವಿ ಹಾಯ್ ಮಮ್ಲೆ ಎಂಕ್ಲಿಗೆ ಸಮೋಸ ಬೊಕ್ಕ ಬಿಸ್ಕೆಟ್ ಬೊಕ್ಕ ಕಾಫಿ ಎಂಕ್ಲಿಗೆ ಪೋನಾಗ ಆರ್ವಿನ್ ಕೊರ್ಪೇರಿ ಶಾಲೆ ಉಂಡೆ ಶಾಲೆ ಅಲ್ಪ ಬೋಕೈ ಶಾಲೆ ಆನ್ಲೈನ್ ಕ್ಲಾಸ್ ಮಾಡ್ಬೋದ ನನ್ನ ಮೂಲು ಟೆಂಟ್ ಬಾರ್ದು ಕೊಲ್ಲುನಿ ಆರ್ವಿ ದ ಆರ್ವಿನ ಇಲ್ಲು ಪುರ ಮೂಲುಂಡು ದಾದೆ ಗೊಬ್ಬುನಿ ಇಲ್ಲಿ ಗೊಬ್ಬುನಿ ಯಾವಾಗ ಹಾಕಿದ್ದು ಅಂದೆ ಶೋಕ್ ಅಂದಿತ್ತೆ ಎಂಕಲ್ ಬಾಬಿನಕಲ್ನ ಇಲ್ಲಾಡ್ದು ಎನ್ನ ದೊಡಮನ ಇಲ್ಲಾಗ ಪೋವಂದಿಲ್ಲ ದೊಡಮ ಪಂಡನ ಅಮ್ಮನ ಅಕ್ಕನ ಇಲ್ಲಾಗ ಅಲ್ಪ ಎನ್ನ ದೊಡಮನ ಫ್ಯಾಮಿಲಿ ನಿಕ್ಲಿಗೆ ಇಂಟ್ರಡ್ಯೂಸ್ ಮಾಡ್ತದೆ ಕರ್ಪ ಬಲೆ ಬಲೆ ಯಾವ ನಾಲೆಜ್ ಬಲೆ ತುಂಬಲೆ ಕಲ್ಲುಂಡು ಬಲೆ ತುಂಬಲೆ ಬಲೆ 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 ನಲ್ಲ ಉಂಡು ಮೀನು ಕಣದೀನಿ ಗುಲಿಪುನ ಅದೇ ಎಂಕ್ಲೈತೆ ದೊಡಮ್ಮನ ಇಲ್ಲಡಲ್ಲ ನಿನ್ನ ದೊಡಮ್ಮ ಅಮ್ಮನ ಅಕ್ಕ ಹಾಯ್ ಮಬ್ಲೆ ದೊಡಮ್ಮ ಹಾಯ್ ಪಕ್ಕ ಒಂದು ನನ್ನ ಕಸಿನ್ ಪ್ರೀತಮ್
ದಡವನ ಮಗೆ ಕೊಂಡಿತ್ತು ನಮ್ಮಲ್ಲೇ ಒಂದೆನ್ನ ದೊಡ್ಡಪ್ಪ ಅರಿತೆ ಬತ್ತಿನಾತ್ರೆ ಎಂಕಲ್ ಪೋಪುನ ಇರ್ದು ಉಪ್ಪು ದೊಡ್ಡಪ್ಪನ ಮೀಟಾಯ ಹಾಯ್ ಮಾಡ್ಲೆ ದೊಡ್ಡಪ್ಪ ಎಂಕಲಿತ್ತೆ ದೊಡ್ಡಪ್ಪನಕ್ಕನ ಇಲ್ಲ ಹಿಡ್ದು ಇಂಬೇರ್ನ ಮಲ್ಲಕ್ಕನ ಇಲ್ಲಕ್ಕೆ ಹೋಗೋದಿಲ್ಲ ಅಲ್ಪ ಇನಿ ಯಾರನ್ನ ಮಲ್ಲಕ್ಕನ ಮಲ್ಲ ಮಗನ ಬರ್ತಡೆ ಅಂಚ ಕೇಕ್ ದೆತೊನಿ ಒಂಜಿ ಕೇಕ್ ಕಟ್ ಮಾಡ್ಪುಗ ಅಂದ್ ಆಫ್ಟರ್ನೂನ್ ಆತದು ಆಂಡ ಎಂಕಲ್ ಮಧ್ಯಾಹ್ನಕ್ಕೆ ಇಲ್ಲೊಕ್ಕೆಲ್ ಪೋಯದಿತ್ತಂದು ಅಂಚಾದು ಎಂಕಲಿತ್ತೆ ಕತ್ತಲಿಗೆ ಕೇಕ್ ಬತ್ತೊಂದು ಹೋಗ ಅಂದ್ ಪ್ಲಾನಿಂಗ್ ಬಂದ ಕೇಕ್ ದೆತೊಂದ ಎಂಕಲ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಅಕ್ಷಿತ್ ರಾಜ್ ಕಾವರು ದೊಡ್ಡ ಮನೆ ಹ್ಯಾಪಿ ಬರ್ಡೇ ಬಾ ಹ್ಯಾಪಿ ಬರ್ಡೇ ಅಣ್ಣ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ನಿನ್ನ ಅಕ್ಷಿತ ರಾಜ್ನ ಇವೇನು ಮುಲ್ಬಾರ್ದು ಕಾಲೇಜ್ ಜತ್ತಿನ ಲಕ್ಕದ ಜರ ಮುಲ್ಬಾರ್ದು ಕಾಲೇಜ್ ಅವಳ ಇತ್ತೇರು ಓಲೆ ಅಕ್ಷಿತ್ ಅಕ್ಷಿತ್ ಬಲ ಹ್ಯಾಪಿ ಬರ್ಡೇ ಅಕ್ಷಿತ ಬಲ್ ಜಲ್ತಿನ ಅದೇ ಪಿರ್ಚ ಬರೇರ್ ದಾಮಿಕ್ ಬರೇ ದಾಮಿಕ್ ಅತ್ತಪ್ಪಣ್ಣ ಏವೇ ಶೇವ್ ಶೇವೇ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಅಕ್ಷಿತ್ ಹ್ಯಾಪಿ ಬರ್ಡೇ ಟು ಯು ಮೇ ದ ಗುಡ್ ಗಾಡ್ ಬ್ಲೆಸ್ ಯು ಮೇ ದ ಗುಡ್ ಗಾಡ್ ಬ್ಲೆಸ್ ಯು ಮೇ ದ ಗುಡ್ ಗಾಡ್ ಬ್ಲೆಸ್ ಯು ಅಕ್ಷಿತ್ ಹ್ಯಾಪಿ ಬರ್ಡೇ ಟು ಉಮ್ಮಫು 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 ಅಮ್ಮ ಅಜ್ಜರೆ ಅಜ್ಜರೆಗೆ ಎಂಕ್ಲೆಗೆ ಬರ್ಡೇದ ಸ್ಪೆಷಲ್ ವನಸ ಒಂದುಂಟು ಬರ್ಡೇ ಬಾಯ್ಲ ಬರ್ಡೇ ಬಾಯ್ ಕೋರಿ ರೊಟ್ಟಿ ಚಿಲ್ಲಿ ಕಬಾಬ್ ಹ್ಯಾಪಿ ಬರ್ಡೇ ವನ್ ಹ್ಯಾಪಿ ಬರ್ಡೇ ಸಿಂಚನ ಹ್ಯಾಪಿ ಬರ್ಡೇ ಕಬಾಬ್ ಬರ್ಡೇ ತುಲೆ ಪುಚ್ಚ ಕಬಾಬ್ ವೇಟ್ ಮಂತೊಂದುಂಡು ಬಾಯ್ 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 ಬಾವ ಅನ್ನಡೈತೆ ಉಡಾವಣೆ ಹಾಕು 5 ನಿಮಿಷ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಕು ಅಡೆ ಮುಟ್ಟ ಬಾಯ್ ಬಾಯ್.